Hi, hi. Sorry, late on. Yanka punrat gante pandu mana sand untare. Mana sandir nandi mana sejukana. Mana sandu. Itnandi that special. Mana sadati. Itnandi mana se that is special. Think like kori. Irek dari. Kajipu tindare. Kajipu tind. Kori ente kajipu irek dari. Irnada mana se. Baka. Mana dari malpun. Mana dari malpun. Nanda bada pine ko mana malpun. Iru dari mana malpun. Only question ate. Mana dari malpun. Mana dari malpun. Pura lalkin gan. Nama mana dari malpun. Only question kenga. Ate. Mana dari malpun nama. Ibe nikli ena mata tin kara. Engkau ena pura tin. Engkau kori dinni. Simple boy Korea. Okay, like Korea rate. Thank you. Simple boy na ona sande. Ina live ittenate. Patitete. Hi mom. Mama Darna. Hi Jaganne. Hi Panandale. Simple boy. ಈ ಪೊಂಜೊಯ್ಯಂಡ ಲೈವ್ ಬರಟ್ಟು ಮೆಸೇಜ್ ವಾಲ್ಪೊಯ್ನಿ ಮಾರ ಆ ಲೈವ್‌ಗೆ ಬತ್ತಂದಾಯ್ಚೆ ಲೈವ್ ಕೊಂಜಿ ಕೊಡ್ಚೇನೆ ಜಗಣ್ಣ ನಮಸ್ತೆ ವನಂದೆರ್ ರಡ್ಡ್ ಮೆಸೇಜ್ ಆಂಡಲ ಬತ್ತುದು ಸಪೋರ್ಟ್ ಮಲ್ತಿದ್ದೇನೆ ಯಾನ್ ಒನಸೊನೊಂದಿತ್ತೇನ ಲೈವ್ ಆನಾಗ ಆಂಡಲ ಆ ಕೈಟು ಇದಕ್ಕೆ ಸಪೋರ್ಟ್ ಮಲ್ತೆ ಮಮ್ಮದನ್ನ ಉಮಾ ಮಮ್ಮದನ್ನ ಲವ್ ಯಾನ್ ಲಂಚನೆ ಮಲ್ಪೆ ಇಜ್ಜಿ ಯಾನ್ ಒನಸೊನೊಂದಿತ್ತ ಒನಸೊನ್ಗಿನ ಕೈಟ್ ಒಂಜಿ ಕೈಟ್ ಮೊಬೈಲ್ ಪತ್ತೊಂದು ಈರೆನೆ ಇನ್ನ ಲೈವ್ ಮಲ್ತೀನಿ ಸಪೋರ್ಟ್ ಮಲ್ತೀನಿ ನೆಕ್ಸ್ಟ್ ಬರ್ಪೆ ನೆಕ್ಸ್ಟ್ ಫುಲ್ ಉಪ್ಪೆ ಲೈವ್ ಅವೇ ಓಕೆನೆ ಬಾಯ್ ದೆ ಪೋಚ್ ಮಾರೆ ಸಿಂಪಲ್ ಬಾಯ್ ಜಗನ್ನ ದಾರಿ ಕಜಿಪ್ ಜಗನ್ನಾಗ ಅರ್ವಾನ ಸುನ್ಪಿಜಿರ ಉಪವಾಸದ ವೆಜ್ ತರಕಾರಿ ಸ್ಯಾಟರ್ಡೆ ತರಕಾರಿಯ ಶನಿವಾರ ಕಣ್ಣ ಸಲಿಗೆ ಸಲಿಗೆ ಇನ್ನ ಸಲಿಗೆ ನೀ ನನ್ನ ಹಲಗೆ ಅಂಚೆನಗಳು ಎಣಿಕನ ಇದಲ್ಲ ಹತ್ತು ಸಲಿಗೆ ಹರಡುವ ಹೂಗಳೇ ಆಲಿಸಿರಿ ನಿನ್ನಿಂದೆ ಬಕ್ಕ ಓದ್ತಾನೋ ಒಂದು ಫೋಟೋ ಇತ್ತನು ಯಾನ್ ಪಾಡಿಗೆ
ಅವಳು ತಂದು ಗೊತ್ತು ಚಿಂತಿಲ್ಲ. ನೀರುಂಟು ತೋರಿಸಿರಿ ನಾಳೆಯ ನಂಬಿಕೆ ಇರಲಿ ನಮ್ಮ ಬಾಳನೆ. ಅವಳು ತಂದು ಗೊತ್ತು ಜಾವು ನನಗೆ ಫೋಟೋ ಇತ್ತನು ಅವೇನು ಪಾಡಿ. ಓಕೆ ಜಗನ ಅವಳೇ ಜಗನೇ ಲೈಕ್ ಕೊಡ್ತಿದ್ದೀರಾ? ಕೋಟಿ ಪಲ್ಲವಿ ಹಾಡುವ ಬದುಕಿ ಅಡೆ ಪೋತೆಯ ನಾನು ಫೋಟೋ ಹಿಂಗೆ ಗೊತ್ತಿಚ್ಚಿ ಹೊಲ್ತಾ ಅಂತ ನಾನು जगने पोरं तिरगद्वार फिरा ते जगना ಮನಸ್ಸು ಎಂಬ ಕನ್ನಡಿಯು ಹೊಡೆದು ಹೋಗಬಾರದು. ಬಿಟ್ಟು ಬಿಡುವುದೇ ಶಿಲೆಯಾಗಿ ನಿಲ್ಲುವುದು. పొళలి దుంబు పోదు ఎడ సైడ్ పోదు ఉదర్ మరిತಿದ್ದಾನೆ. పొಳಲಿದ ದುಂಬು ಪೋದು ಎಡ ಸೈಡ್ ಪೋದು ಪುದರ್ ಮರಿತಿದ್ದಾನೆ. ಲೈಕ್ ಬೋರ್ಡ್ ಬಾಗ ಲೈಕ್ ಬೋರ್ಚೆ ಇರೋನಿ ಎಂಚಿನ ಜಗನ ಲೈಕ್ ಕೊರ್ಲೆ ಜಗನ್ನ ಲೈಕ್ ಬೋರ್ಡು ಜಗನ ಮನಸ್ಸುದಾಯ ಉಂಪಿ ನೀರು ಪಲ್ಲೆ ಅನ್ಸ ಲೈಕ್ ಕೊರ್ನ ಬೊಕ್ಕ ಯಾನು ಉಂತುಜಿ ಪೋಪುನ ಹೌದಾನೆ ಒಂಥರ ಅಪುಜೆ ಲೈಕ್ ಕೊರ್ಬೇಕು ಒಂಥರ ಅಪುಜೆ ಇರೋದು ಅಂಚನೆ ಬೊಚ್ಚಿ ಲೈಕ್ ಬೊಚ್ಚಿರು ಅಲ್ಲೇ ಇಚ್ಚಿ ಲೈಕ್ ಇಚ್ಚಿರು ನಡಪು ಲೈಕ್ ಬೊಚ್ಚು ಒಂಜಿ ಲೈಕ್ ಇದಲಾಪು ತಿಳಿಪುವೆರು ಬೊರ್ಚಿ ಬನ್ನದು ಲೈಕ್ಗೆ ಬೊರ್ಚಿ ಕನಸುಗಾರನ ಒಂದು ಕನಸು ಹೇಳಮ್ಮ ಕನಸುಗಾರನ ಒಂದು
ಕವನ ಕೇಳಮ್ಮ ಒಂದು ಕೇಳಿದಮ್ಮ. ಬಾಕಿ ಟೈಮ್ 2 ಗಂಟೆಗೆ ಲೈವ್ ಮಾಡ್ತಾನೆ ಎಂಕ್ ಬರೆಯರ ಪೂಜಾ ಬಿ ಓಕೆ ಮಲ್ಲಿಜಿ ರಾತ್ರಿ 10 ಗಂಟೆಗೆ ಮಾಡ್ಬೇಕು 10:30 ಅಪಾಬಲೆ ಅವೇ ಇನ್ನಿದಾನೆ ಫ್ರೀಯೇ ಎನ್ನ 11 ಗಂಟೆ ರಾತ್ರಿ ಇಪ್ಪುಂಡು ಲೈವ್ ಬರ್ಪೆ 11 ಗಂಟೆ ಅದೇ ಕರೆಕ್ಟ್ ಯಾನ್ ಬರ್ಪೆ ಇನ್ನು ಬರ್ಪೇನೆ ಸತ್ಯ ಅದೇ ತೆಲ್ತೊಂದುಲ್ಲ ರೈಟ್ ತುಳುವನಾಡ ಧರ್ಮ ತೊಡರೆ ದೈವ ಕೊರೆಗಚ್ಚ ಈರಿ ಯಾಪ ಬರಿಯರ ಗೊರಕೆ ಹಾಕೊಂಡು ಹೆಜ್ಜೆ ಕೊಲ್ ಜಪ್ಪು ನಂಗೆ ಪದರಾಡ ಹಾಕೊಂಡು ಗೊರಕೆ ಇಂಜಿನ ಉಪ್ಪು 11 ಗಂಟೆ ಬರ್ಪೇನಿಲ್ಲ ಎನ್ನ 10 ಗಂಟೆ 11 ಗಂಟೆ ಉಂಟ ಮಲ್ಪೆ 11 ಗಂಟೆ ಬರ್ಪೆ ಇದೆಲ್ಲ ಬರ್ಪೇನಿ ಇನಿ ಬರ್ಪೇನೆ ಇನಿ ಕಾಪು ತುಕ್ಕ 11 ಗಂಟೆ ತುಪ್ಪ ಇದು 10 ಜನ ಮಾತ್ರ ಇನ್ನು ಮಂಡೆ ಕೊಟ್ಟಿ ಪಾವಡಪ್ಪು ಇರ್ನ ಇಲ್ಲು ಅಲ್ಪ ಎನ್ನ ಇಲ್ಲ ಭೂಮಿಡು ಉಪ್ಪನ ಎನ್ನ ಇಲ್ಲ ಇರ್ನ ಇಲ್ಲ ಅಲ್ಪ ಕನಸು ಜಗನ್ನ ನಿಲ್ಲು ಅಲ್ಪ ಜಗನ್ನ ಕನಸು ತುಳುವನಾಡ ಧರ್ಮ ತುಳೆ ದೈವ ಕೊರೆಗಚ್ಚ ಪಂಚವರ್ಣದ ವಣ್ಣ ಕಣ್ಣ ಸ್ವಾಮಿ ಕರಿಯಚ್ಚ ಎನ್ನ ಇಲ್ಲ ಸಮುದ್ರಾಡು ಭಯಂಕರ ಮಾರ್ರೆ ಸಮುದ್ರಾಡೆ ಅಂಚನ ಓಡಾಡು ಅದೇ ಓಡಾಡಿಲ್ಲೇ ಅತ್ತ ಶಿಪ್ಪುಡೆ ಇಲ್ಲ ಅತ್ತ ಬೋಟುಡೆ ಒಯ್ತು ನೆಟ್ಟು ಮುಜ್ಜೆಟ್ಟು ಪಂಚವರ್ಣದ ಮಣ್ಣ ಕಣ್ಣ ಸ್ವಾಮಿ ಕರಿಯಚ್ಚ ನೀಯತನಿಯ ಕೊರಗದನಿಯ ಅತ್ತಯ್ಯ ಸಲ ಪೂರ್ಪ ಕೊತ್ತು ಸುಗಿ ಪೊಡೋ ಇರಿನ
ಈರ್ನ ಇಲ್ಲ ಎನ್ನ ಸಮುದ್ರ ಇಲ್ಲ ಇಲ್ಲ ಎನ್ನ ಸಮುದ್ರ ಮಿತ್ತ ಇಪ್ಪುನೆ ಎನ್ನ ಇಲ್ಲ ಸುರತ್ಕಲ್ಲಿ ಈರ್ನ ಇಲ್ಲ ಸ್ವಲ್ಪ ಇರ್ನ ಸಮುದ್ರದ ಮಿತ್ತುಪ್ಪುಣೆ ಸಮುದ್ರದ ಮಿತ್ತುಪ್ಪುಣ ಅತ್ತು ಸಮುದ್ರ ತಿರ್ತುಪ್ಪುಣೆ ಎನ್ನ ಭೂಮಿಡುಪ್ಪು ನೀರ್ನ ಸಮುದ್ರ ಇನ್ನ ನೀರಿಡುಪ್ಪು ಎಲ್ಲ ಇಲ್ಲ ಸುರತ್ಕಲ್ ಇರ್ನ ಜಗನ್ನ ನಿಲ್ಲು ಅಲ್ಪ ಜಗನ್ನ ಬಂಟ್ವಾಳ ನಾನು ಅಲ್ಪ ಬಲ್ಲ ಅಲ್ಪ ಈ ಜಗನ್ನ ಇಲ್ಲ ಅದೇ ಭೂಮಿ ಸಮುದ್ರದ ಮಿತ್ತೆ ಉಪ್ಪುನಿ ಅತ್ತೆ ಇರ್ನ ಇಲ್ಲೋ ಅಲ್ಪ ಪಲ್ಲೆ ಎನ್ನ ಇಲ್ಲ ಸುರತ್ ಕಲ್ಪನೆ ಇರ್ನ ಇಲ್ಲೋ ಅಲ್ಪ ಪಲ್ಲೆ ಎನ್ನ ಇಲ್ಲ ಸಮುದ್ರಾಡ್ ತುದೆಟತ್ತೆ ಕೆರೆಟತ್ತೆ ಕರಿವಣ್ಣದ ಮುನಿನ ಮನ್ನಿಗಿದ ಐತೈರ್ನ ಈರು ಪಲ್ಲೆ ಇರೆಗ್ ಒಂಜಿ ಮಿಠಾಯಿ ಕೊರ್ಪೈ ಎಂಕ್ ಗೊತ್ತಿತ್ತನತೆ ಅನ್ ಪನ್ಪುನಿ ಈರ್ನ ಇಲ್ಲು ಕೊರ್ಪ ನಮರನಿ ಓಲ್ ಮಾರೆ ಕಂಬುಲಾಯ್ನಿ ಮಿಜಾರ ಮರಳಿ ಓಲ್ ಮಾರೆ ಕಂಬುಲಾಯ್ನಿ ಪುತ್ತೂರೆ ಓ ಎರಡು ಬನ್ನಿ ಐಟು ಒಂಜ ಒಂಜ ಪುತ್ತೂರ ಕರೆಕ್ಟ್ ಬಲ್ಲೆ ಮಂಡೆ ಕೊಟ್ಟಿದ್ದಾರೆ ಪುತ್ತೂರು ಪುತ್ತೂರು ಸರಿಯಾ ಸರಿ ಪುತ್ತೂರು ತೀರ್ನ ಮಂಡಿಗೆ ಕುಟ್ಟಿ ಪಾಡಾಕು ಪುತ್ತೂರು ಮನೆ ಕಲ್ಲಡ್ಕ ಬೀಸರೋಡು ಕೊಡ್ಲ ಪುತ್ತೂರು ಓಲ್ ಮಾರೆ ಪನ್ನೆ ಮಾರೆ ಒಕ್ಕಡೆ ಪುತ್ತೂರು ಅದೇ ಕರೆಕ್ಟ್ ಅನ್ಪಣ್ಣ ಪುತ್ತೂರು ಯಾವಲ್ಲ ಸರಿ ಪುತ್ತೂರು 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 ಮಾರೆ ಕರೆಕ್ಟ್ ಪನ್ಯ ನಂಚನ ಕರೆಕ್ಟ್ ಅತಿ ಪನ್ಯ ಪುತ್ತೂರು ಪುತ್ತೂರು ಪುತ್ತೂರ್ದ ಮಣಿ
ಮಲ್ಲ ಪಿಜಿನುಂಟು ಯಾನಿಪ್ಪುನು ಪುತ್ತೂರು ಎನ್ನ ಇಲ್ಲಿ ಬೇತೆ ಕಡೆಡ್ ಏನ್ ಇತ್ತೆ ಉಪ್ಪುನು ಪುತ್ತೂರು ಅದೇ ಮಲ್ಲೆ ಜಂಗ್ ಪನ್ನ ಸರಿಯಾದ ಇಲ್ಲು ಓಲು ಉಪ್ಪುನು ಬಕ ಪುತ್ತೂರು ಡೇಂಜರ್ ರೋಮುಡು ಉಪ್ಪುನ ಕನುವನಾಡ ಧರ್ಮ ತೊಡರೆ ದೈವ ಗುರಗಚ್ಚ ಇಲ್ಲಿ ಗುಜರಾತ್ ಐದು ಕರತ್ತೆ ಇದು ಸೋಪಿ ತುಳುಪಾತಿರುವನ್ ಮರ ಗುಜರಾತ್ ಬಂತ ಒಕ್ಕಡೆ ಬಂತು ನಾನು ಅದೇ ಜಗನ್ನ ಬಾತಲಿ ಪೊಂತುಲಾಗೆ ಒಕ್ಕಡೆ ಬಂತೀನಿ ಏನು ಪಣ್ಣ ಕರೆಕ್ಟ್ ಪುತ್ತೂರ್ದ ಮೊತ್ತು ಅದೇ ಜಗ್ಗುಬಾಯಿ ಪುತ್ತೂರ್ದ ಮೊತ್ತು ಈ ಜಗ್ಗುಬಾಯಿ ಯಾನ್ ಪೂರನೆಲ್ಲ ಪೋದು ಬರ್ಪೀನಿ ನಾನು ಮೆಸೇಜ್ ಬರೆದು ಬರ್ಪೆ ಅಂಡ ಹಾಕುದು ಬರ್ಪಿದ್ದೆ ನಾನು ಬರ್ಪೆಲ್ಲ ಪುಚ್ಚಿ ತೂಪು ಜರ ನಾನು ಮುರುಳಿಗೆ ಕಡೆ ಇರ್ನಲ್ಲ ಹಿಡಿತ್ತೆ ಕಡೆ ಇರ್ನಲ್ಲ ಹಿಡಿತ್ತೆ ಆನಿಯನದ ಹಿಡಿತ್ತೆ ಸಿಂಪಲ್ ಬಾಯ್ನೆಲ್ಲ ಪೋದಿತ್ತೆ ಸುಮ್ಮಕ್ಕನೆಲ್ಲ ಪೋದಿತ್ತೆ ಲೈವ್ ಒಂದು ಸ್ಟಾರ್ಟ್ ಮಾಡ್ತು ಒಂದು ವಾರ ಐನ ಆಶ್ರಯ ಎನ್ನ ಲೈವ್ ಬತ್ತು ಜಂಪ್ ಆಯ್ರಜ್ಜ ಇನ್ನ ಲೈವ್ ಏತು ಗಂಟೆ ಊಟ ಉಪ್ಪರಿರು ಏತು ಗಂಟೆ ಊಟ ಉಂಡು ಇನ್ನ ಲೈವ್ ಪನ್ನೆ ಜಂಪ್ ಹಾಕುಜ ಓಕೆ 15 ಗಂಟೆ ಏತು ಗಂಟೆ ಊಟ ರಾತ್ರಿ ಏದು ಲೈವ್ ಪೊಪ್ಪುಜ ಎಂಟು ಜರಂಚ ಪದ್ರಾಟ್ ಓಕೆ ಉಂತು ಇನಿ ಯಾರ ಇನ್ನು ಮಲ್ಪೋರತ್ತಿಲ್ಲ ಲೈವ್ ಇರ್ನೆಟ್ ಜನ ಮರ್ಪೆ ನಾನು ಮಸ್ತ್ ಅದೇ ಅತ್ತ ಒಂಜಿ ಪದ್ರಾಟ್ ಓಕೆ ಡನ್ ಜೊತೆಯಾಗಿ ಹಿತವಾಗಿ ಸಿರಿ ನಡೆವ ಸಿರಿ ಏತ್ನ ಏತ್ ಪುರ್ತುಂಡು ಲೈವ್ ಯಾನಿತ ಏನು ನೋಡಿ ಸಾಕಾಪು ನಾನು ರಾತ್ರಿ ಮಲ್ಪೆ ಒರ್ಬರಿ 10 ಮುಟ ಈರುಳ್ಳರತೆ 11 ಗಂಟೆಗೆ ಆಯ್ತು ಇರ್ನಲ್ಲ ಬರಡಾಪು
ರಾತ್ರಿ 1 ಗಂಟೆ ಮಲ್ಪ ಅವಿ ಇತ್ತು ಒಂದಿತ್ತು ಅರ್ಧ ಗಂಟೆ ನಾನು ಅರ್ಧ ಗಂಟೆ ಅಲ್ಲ ಆತೆ ಹಾಯ್ ಸಂಗೀತಕ್ಕ ದುರ್ಗಸೀಸ್ ದುರ್ಗ ಪಿಲಿ ಬತ್ತೇರು ಅನ್ಪಿನಿ ಗುರ್ಗ ಆತ ನಾವು ಅಲೆ ಗುರ್ಗ ಪಿಲಿ ಬತ್ತೆ ದುರ್ಗ ಪಿಲಿ ಪಿಲಿತೆ ಎನ್ನ ಅಕ್ಕ ಇರೆ ಪಿಲಿಲಾಕ ತೋಜುನ ಲೈಕ್ ಡನ್ ಥ್ಯಾಂಕ್ ಯು ಹೀಗೆ ಈ ಪಿಲಿಗೆ ದುರ್ಗ ಪಿಲಿಗೆ ಜಗನಿ ಬಂತು ಯಾನ್ ಏಪ ಪಿಲಿ ಆತೀನಿ ಏಪನ ಅರೆ ಪಿಲಿ ತಲಕ ತೋಜುನ ಅಂದವು ಫೋಟೋ ಅಂತೂ ನಾಕ ಅನ್ನ ಕನ್ನಡ ಕದಿಯೋಡ ಅಪ್ಪುನಾರು ಸಂಗೀತ ಸಂಧ್ಯೆ ಎನ್ನ ಏರು ಇರ್ನ ಅಕ್ಕಲಾಪನ್ ಮೆಗ್ದಿಲಾಪನ್ ಇರೆಗೆ ಎಂಚ ಬೊಡಂಚ ಅಕ್ಕಣ ಅಕ್ಕ ಇರೋದು ಮಲ್ಲಾಣ ಅಕ್ಕ ಇರೋದು ಎಲ್ಲಿಯಾಣ ಮೆಗ್ದಿ ಮೂರನೇ ಪಂಡರಿ ಏರು ಬಂದು ಮರಳಿ ಬಂದಿತ್ತಾರ ಏರು ಬಂದು ಇನಿ ಪಿಲಿ ಆಂಡ್ಗೆ ಆರ್ನ ಒಂಜೊಂಜಿ ದಿನಕ್ಕೊಂಜೊಂಜಿ ಪುದರ್ ಆಪುಂಡು ಜಗನ್ನನ ನನ್ನ ಎಲ್ಲ ಬೇತೆ ಆಪುನಾನು ನನ್ನ ಎಲಿಯ ಐಜಿಡಯ ಆರು ಎಲ್ಲ ಎಲಿಯೇ ಆಪುಂಡು ಎಲ್ಲ ಎಲಿ ಮಲ್ತು ಪಾಡಾರ ಎಂಕ್ಲೆಗ್ ನನ್ನ ದಾದ ಪೂರ ಕೇನೆರುಂಡ ಈಕೆ ಬಿಟ್ಟೆ ಅವಿ ನಾನು ಎಲ್ಲ ಎಲಿ ಆಪುಂಡು ಐದು ಪಕ್ಕ ಎಲ್ಲ ಅಜ್ಜಿ ದಾದ ಆಪುಂಡು ಗೊತ್ತುಜ್ಜಿ ಚುಚಿನಮ್ಮ ಚುಚಿನ ಕಾರ್ದಾಡಿ ಅಯ್ಯೋ ದೇವಾ ಈರೇ ಕಾಪಾಡ್ಲೆ ಇಂಕ ನಿದ್ರೆ ಬರೋಂದುಂಡು ಜಗ್ಗನ್ನ ನಮ್ಗೆ ಕ್ವಶನ್ ಇತ್ತೇನೆ ನಮ್ಮ ಒನಸು ಉನ್ಪಿನಿ
జగన్ని పోయేరాను ఎక్కడి నుంచి ఎత్తారు అంటే ఎత్తారు ഇനി 15 കാരണം ലൈവ് കൊണ്ടിരിക്കുക 15 സ്കിപ്പ് മാൽപ്പരേജ് കാരണം ലൈവ് ഉണ്ട് 15 ഉള്ളു പൊടിക്കുന്ന ലൈവ് ಓ ಜಗನ್ನ ಎಲ್ಲಿದ್ದೀರಿ ಜಗನೆ ಪೋಯಿರ ಲೈಕ್ಲ ಕೊಡ್ತೀರಿ ಸೀದಾ ಪೋಯಿರಾರು బెచ్చడు పోయినా దాదన బెచ్చడు ఇచ్చి ఎక్కడి నుంచి ఎత్తిరారు ఎత్తిని ఒరి ఎత్తిని ಲೈಕ್ ಕೊಡ್ತೀರಿ ಮತ್ತೆ ಏನು ಲೈಕ್ ಕೊಡ್ನಾಗ ಪೋಪೆ ಬನ್ನಿ ಬಾರಸಖಿ ಬಹುವರ ಸಕ್ರೀಡಿಯಾಡುವ ಸಾರಸಾಕ್ಷ ಕೃಷ್ಣನು ತಾಕೊರೆಯೋದುವ ಕೊಳಲನೂದುವ ಕೃಷ್ಣ ಕೊಳಲೂದುವ ಕೃಷ್ಣ ಕೊಳಲನೂದುವ ಬಾರಸಖಿ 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 ಬಹುವರ ಸಕ್ರೀಡಿಯಾಡುವ ಸಾರಸಾಕ್ಷ ಕೃಷ್ಣನು ತಾಕೊಳಲನೂದುವ ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ ಯಾವ ನೀತ ನಿನ್ನ ಸಿನ್ನ ಮಾತನಾಡಿದಾಯಿತು ಗಮನ ಇವನಲ್ಲವೆಲ್ಲ ಸಿನ್ನ ಯಾನ ಸಮುದ್ರದ ಮಿತ್ತು ಆರ ಸಮುದ್ರದ ಮಿತ್ತು ಪುತ್ತೂರುಡುಲ್ಲಿ ಸಮುದ್ರದ ಮಿತ್ತು ಪುತ್ತೂರುಡುಲ್ಲಿ ಅದೇ ಜಗನ್ನ ತಾನೇ ಇದು ಓಡೆ ಬಲ್ತಿ ನೀರು ಮೊಬೈಲ್ ಅದೇ ತಿತ್ತು ಬೂರುಂಡು ಎಂಚ ಬೂರಿನಿ ಮೊಬೈಲ್ ನಾನು ಕೆಲಸ ಮಾಡಿದ್ದೆ ಅದು ಕೆಲಸ ಜಗನ್ನಾಡು ಜಗನ್ನನ ಫೇಸ್ ಲೈವಾ കടലിടെ നീരുണ്ട കടൽ ನೀರುಂಡ ಪಂದು ಪುಯ್ಯರ ಪೋಯಿನಿಗೆ ಜಗ್ಗನ್ನಿ ಯಾನು ಪನಯಗೆ ಅರುಣನ್ನ ಬತ್ತೀರ ಹಾಯ್ ಅರುಣನ್ನ ವೆಲ್ಕಮ್ ಟು ದ ಲೈವ್ ಮೂಜಿ ಲೈಕ್ ಹಾ ಥ್ಯಾಂಕ್ ಯು ಆಂಡೆ ಅರುಣನ್ನ ನೋನಸಾಂಡೆ ದಾದ ಗಜಿಪೋ ಅಡ್ಡ ಬೀದಿದ್ದನಿಕ್ಲಿ ಅಡ್ಡ ಬೂರೊಚ್ಚಿ ಲಕ್ಕಲೆ ನಮಸ್ತೆ ನಮಸ್ತೆ ಅರುಣನ್ನ ನೋನಸಾಂಡೆ ದಾದ ಗಜಿಪು ಶುಭವಾಗಲಿ ಜಗನ್ನ ಬಿಸಿ ಉಲ್ಲೇರ್ ಜಗನ್ನ ಬಿಸಿ ಉಲ್ಲೇರ್ ಅರ್ನೈತ ಕಂಡೀಷನ್ ಇತ್ತೆ ಯಾನ್ ಅರ್ನ 15 ಗಂಟೆ 12 ಗಂಟೆ ಲೈವ್ ಎಂಡ್ అయిన ಮುಟಲ ಉಂತೊಡ್ಗೆ ಅರುಣನ್ನ ಮನಸಾಂಡ ಬಿಜಿ ಉಳ್ಳರೆ ಓಕೆ ಅಂಚಂಡ ಶಬಾಷ್
ಅದೇ ಮದಿಮೆಗೆ ಬೈದಿನ ಶುಭವಾಗಲಿ ಪನೊಂದುಲ್ಲೆ ಅರ್ನ ಡೈಲಾಗ್ ಅವು ಅರುಣನ ಶುಭವಾಗಲಿ ಅದೇ ಅದೇ ಅರುಣನ್ನ ಎಷ್ಟು ಗಂಟೆ ಲೈವ್ ಜಗ್ಗನ್ನ ರಾತ್ರಿ 11 ಗಂಟೆ 12 ಗಂಟೆ ಊಟ ಅದಕ್ಕೆ ನಾನು ಬೇಗ ಲೈವ್ ಸ್ಟಾರ್ಟ್ ಮಾಡ್ಬೇಕು ಹೆಂಗೆ ಕಮೆಂಟ್ ಪಾಡೊಂದು ಇಪ್ಪುಜ್ಜಿ ಆನ್ ದೀದು ಬಿಡ್ಲೆ ಟೈಮ್ ಇಪ್ಪನಾಗ ಕಮೆಂಟ್ ಮಲ್ಪಲಿ ಓಕೆ ತುಕ್ಕ ಟ್ರೈ ಮಲ್ಪೆ ಇರ್ನ ಲೈವ್ಗೆ ಎಷ್ಟು ಜನ ಬರ್ತಾರೆ ತುಕ್ಕ லக்கி ப்ரோ போயிடறான் லக்கி ப்ரோ ஆத்தே 4 மெசேஜ் படியர் போயிடறான் ಎನ್ನ ಲೈವ್ ಜನ ಬರ್ಪುಜರ್ ಮಾರ್ರೆ ಈರು ಪೋಪರ್ ಮಾರೆ ಪೂರ ಲೈವ್ ಇರ್ನ ಲೈವ್ ಕೊಂಚ ಜನ ಬರ್ಪುಜರ್ ಪಂಡ ತೆಲಿಪೇರು ಅರೆನೆ ಲೈವ್ ಮಸ್ತ್ ಜನ ಬರ್ಪೇರ್ತಿ ಅಂದ್ ಆರು ಪೂರನ ಲೈವ್ ಪೋಪೇರು ಇರ್ನ ಲೈವ್ ಕೊಂಚ ಜನ ಬರ್ಪುಜರ್ ಪಂಡ ತೆಲಿಪೇರು ತೋಡಿ ನೀ ಕಾತ್ಕೊಳ್ಳೋಡಪ್ಪ ಜೊಗ್ಗನ ಲೈವ್ ಉಂಡು ಬಂದು ನಿನ್ನ ಹೆಗಲು ನನಗಾಗಿ ಇರಲು ಬೇರೆ ಇನಿ ಈರು ಮಾತೇನ ಲೈವ್ ಹೈಲೈಟೆಡ್ ಅಂದ್ ಇನಿ ಬೊಕ ಇನಿ ಯಾರ ಹೈಲೈಟೆಡ್ ಪೋರೆನಲ ಲೈವ್ ಅಂಚ ಅರ್ನ ಲೈವ್ ಇನಿ ಹೈಲೈಟೆಡ್ ಆಪುಂಡು ಇನಿ ವೈರಲ್ ಆಪುಂಡು ಅರ್ನ ಲೈವ್ ಇನಿ ತೂಲ ರಾತ್ರಿದ ಲೈವ್ ಮೊರಣಿ ಒಂತೆ ಜನ ಇತ್ತೀನಿ ಬತ್ತೀನಿ 30 ಜನ ಆತೆ ಮೊರಣಿ ಒಂತೆ ಜನ ಬತ್ತೀನಿ 30 ಜನ ಆತೆ ಬೈಯಾಡಿ ಎನ್ನ ಲೈವ್ ಉಂಡು 5 ಗಂಟೆಗೆ ಓಕೆ ಡನ್ ಜಗ್ಗನ್ನ ಸಂಗೀತಕ್ಕನ ಲೈವ್ ಉಂಡಿಗೆ 5 ಗಂಟೆಗೆ ಪಿಲಿ ಅರ್ನ ದುರ್ಗಾ ಪಿಲಿ ಅರ್ನ ಲೈವ್ ಉಂಡಿಗೆ 5 ಗಂಟೆಗೆ ನಮ್ಮ ಪೋಯಿ ಪತ್ತೇರ್ಗ ಇನಿ ನೂದ ಆವೋಡತೆ ಇನಿ ನೂದ ಆವು ಕರೆಕ್ಟ್ ಇನಿ ವೈರಲ್ ಆವು ನರ್ನ ಲೈವ್ ಇನಿ ಜೊಕ್ಕನ್ನ ಪಿಲಿ ಬೊರ್ಚಿ ಬುಧಾರ ಪಿಲಿ ಬೊರ್ಚಿ ಸಂಗೀತಕ್ಕನ ಓಕೆ ನಿನ್ನ ವೈರಲ್ ಆತು ಕರ್ಮ ಎನ್ನ ದಾದೆ ಕರ್ಮ ವೈರಲ್ ಆವು ತೋಲೆ ಎಂಕುಲು ಪನ್ಲ ಕಾಪು ತೋರೆ ಇನಿತ ಲೈವ್ ವೈರಲ್ ಆಪುಂಡಿರ್ನ ತೋಲೆ ಇರೆ ಪುಡ್ಸೋತು ಪನ್ ಪಾತೆರದು ಅವು ಕಮೆಂಟ್ಸ್ ಬರ್ಪಿನ ಓದುನಗ ಪುಡ್ಸೋತು ಪಂದಿರಿ ಯಾನು ಕಮೆಂಟು ಓದುಜಿ ಕಮ್ಮಿ ಅಂದು ಓದರೆ ಪುಡ್ಸತ್ತಿತ್ತನ ತೀರ್ ಕಮ್ಮಿ ಓದರೆ ಈಗ ಅವ್ರು ಬರ್ಪಿನ ಕಮೆಂಟ್ಸೇ ಜಾಸ್ತಿ ಪುನಂಡ ಈರು ಇಂಚ ಓದು ಇನಿ ವೈರಲ್ ಆಪುಂಡು ರಾತ್ರಿಗೆ
ಸೂರ್ಯೋದಯನಾಗ ಎಲ್ಲ ಯುಗಾದಿಲಕ ಯುಗಾದಿಗೆ ಜಗ್ಗನೆ ಫೇಮಸ್ ಆಪೇರು ವೈರಲ್ ಆಪೇರು ಫುಲ್ ಓಕೆ ಬಾಯ್ ಸಂಜೆ ಚಾದಿ ಬೇರೆ ಉಂಡು ಓಕೆ ಬಾಯ್ ಎಂಕ್ಲೆಗ್ ಒಂಜಿ ರಡ್ಡ್ ಲೋಟೆ ಚಾ ಬಾರಡ್ ಜಂಗನೆ ಚಾ ಪರ್ಪರತೆ ಲೈಕ್ ಕೊರೋಡ ಓಕೆ ಲೈಕ್ ಕೊರ್ಲಿ ಇನ್ನು ಉಂಡತೆ ಲೈವ್ ಇರ್ನ 11 ಗಂಟೆಗೆ ಬಾವೆ ಎಲ್ಲೇರ್ಪು ನಿನ್ನ ಬಾವೆ ಉಳ್ಳಾಲ ಪೊಪ್ಪೆರೆ ಇತ್ತದೆ ಇದೆಲ್ಲ ಕದು ಚಾಕೆ ನೀರು ಉಂಡು ಲೈಕ್ ಲೈಕ್ ಕೊರಿಯರ್ ಥ್ಯಾಂಕ್ ಯು ಗ್ಯಾರಂಟಿ ಉಂಡೆ ಲೈವ್ ಯಾನ್ ಮೂರನೇ 11 ಗಂಟೆ ಪೋದು ಜಗನ್ನ ಚಾನಲ್ ನಾಡು ಲೈವ್ ಇತ್ತುಜಿ ಜಗನ್ನೆ ಉಂಡತೆ ಲೈವ್ 11 ಗಂಟೆಗೆ ಉಂಡು ಮಾರ್ರೆ ನೀಯ ಓಕೆ ಇನಿ ಉಂಡಿಗೆ ಇನಿ ಉಳ್ಳೇರಿಗೆ ಫ್ರೀ ಉಳ್ಳೇರಿಗೆ ಇನಿ 11 ಗಂಟೆ ಉಂಡಿಗೆ ತುಕ ಬೇರೆ ಕಾಮೆಂಟ್ಸ್ ಓದೋದು ಬಚ್ಚಿದು ಬೋಡು ಅಂಚದು ಕಮೆಂಟ್ಸ್ ಬರ್ಕೊಂಡು ಕನ್ಫರ್ಮ್ ಅದು ಕನ್ಫರ್ಮ್ ಈಗಿನೆಲ್ಲ ಮಂಡೆ ಕೊಟ್ಟು ಬರುಜ ಜನ್ಮದ ಜೋಡಿನಿ ಕನಕ ಕನಕ ಎಬೆ ಯಾನ್ ಕಮೆಂಟ್ ಓದುಜಿ ಓದ ಪಾವ ಓದೋಡಿ ಕಮೆಂಟ್ ಮ್ಯೂಟ್ ಲೈವ್ ಇರ್ನ ಮ್ಯೂಟ್ ಮಾಡಿ ದೀಪಿನ
ಈ ಕಮೆಂಟ್ ಓದಿದ್ರೆ ಹಿಂಗೋಲು 4 ಮೆಸೇಜ್ ಬರ್ದು ಬಲಿಪೋ ಇದ್ದೀರ್ ಕಮೆಂಟ್ ಓದಿದ್ರೆ ಅಂಕಲು ಹಾಯ್ ಬಂದು ಪೋಪ ಅತ್ತೆ ಕಮೆಂಟ್ ಓದನ ಮಾತ್ರ ತುಪ್ಪಿನ ಕೇಳ್ರಪ್ಪ ಕೇಳಿ ಇವತ್ತು 11 ಗಂಟೆ ಸರಿಯಾಗಿ ಎಲ್ಲರೂ ಜಗನ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ ಡಂಗುರ ಸಾರಾಯ ಲೆಕ್ಕ ಈ ನೀರು ಕಮೆಂಟ್ ಹೋದೊಡೆ ini jana mast apere ಚಾತಿನರ ಮಲ್ಪೊಡಿಗೆ ಜಗ್ಗನ್ನ ಇನ್ನು ಚಾತಿಂದ ಪೂರ ರೆಡಿ ಮಾಡಿದೆ ಜನ ಬರ್ತಿರ್ಕೆ ಮಸ್ತ್ ತಾಳೆ ಜಗನ್ನೆ ನಾನು ಒಂಥರ ಪನ್ಪುಜಿ ಇಜ್ಜಿ ಅಂಕುಲು ಒಂತು ಅನಿ ಈರು ಪನ್ನ ತಿಂತೆ ಈರು ಎಂಕ್ಲೆ ಪನ್ನತಿ ಎನ್ನೈಕ್ ಜನ ಬರ್ಪುಜಿ ಲೈಟ್ ಮಲ್ಪುನು ಅತ್ತೆ ಅಂಚ ಸಮೋಸ ಅವು ತೋಜುಂಡು ತಿನರೆ ಸಮೋಸ ಅವಗೆ ಅದೇಂಕ್ಲೆ ಗೊತ್ತಜ್ಜಿ ಎಂಗಳಿತ್ತ ಲೈವ್ಗೆ ಬರ್ಪ ರೆಡಿ ಇಲ್ಲ 12 ಗಂಟೆ ಮುಟ ಎಂಕ್ಲೆ ಎಂಕ್ ಲಾಸ್ಟ್ ಮುಟ ಉಂತ್ವ ಚಾ ಕೊರ್ಜಾಡ ಮೊಬೈಲ್ ದೀದು ಜೆಪ್ಪು ಚಾ ಕೊರ್ಜಾಡ ಮೊಬೈಲ್ ಜೆಪ್ಪು ನಿಂಕುಲ್ ಲಾಸ್ಟ್ ಮುಟ ನಿಂಕುಲ್ ರಡ್ಡ್ ಜನ ಪಾತೆರೊಂದಿಪ್ಪುಲೆ ಎನ್ನ ಲೈವ್ ಅಂಜಾಬುಜಿ ಏನು ಪಾತೆರೊಡು ಮೇನ್ ಜನ ಅಂದೆ ಎಂಕ್ಲು ಇಲ್ಲಾಡು ಪಾತೆರ ಜನ ಬೇರೆ ಲೈವ್ ಬಂದು ಪಾತೆರೊಡು ಎನ್ನ ಲೈವ್ ನಿಂಕುಲು ರಡ್ಡ್ ಜನ ಜಗಲ ಮಲ್ಪುಲೆ ಎಂಗ್ಲೆ ಮರ್ದಿತ್ತೆ ಎಂಕುಲೆ ಈರೆಡ ಪಾತೆರನೆ ಬರ್ಪಿನಿ ಅಂದೆ ಎಂಕುಲು ಇಲ್ಲಾಡು ಪಾತೆರ ಜನಿ ಹರ್ಷಲಾರ್ ಪೂಜಾರಿ ಕ್ರಿಕೆಟರ್ಸ್ ಹಾಯ್ ಪೊನಂದುಲ್ಲೆ ಹಾಯ್ ನನ್ನ ಸಂಧ್ಯಾ ಹರ್ಷಲ್ ಬತ್ತಿ ಹರ್ಷಲ್ ಕ್ರಿಕೆಟರಾ
मेन क्रिकेटर हर्षल लाइक करो मेन क्रिकेटर है इंडिया टीम का हर्षल लाइव बोर्ची ಎಂಕುಲು ಮಲ್ಲಾಕಲು ನಿಮ್ಮ ಊಟ ಮುಗಿದಿದೆ ನನ್ನ ಊಟ ಮುಗಿದಿದೆ ಬಚ್ಚಂಗಾಯಿ ಉಂಟದ ಹೈಡ್ ಹೈಡ್ ಮಾಡ್ತಾಳೆ ಜಗನ್ ಇತ್ತೊಂದು ಜಗನ ಬತ್ ಪಾತ್ರೆ ಎಂಗಳ್ಳ ಇದನ್ನೆಲ್ಲ ಕುಟ್ಟಿ ಬೋದು ಇದು die hide I open mobile device yes ಎನ್ನ ಮಗೆ ರಕ್ತ ಆಯ್ನನಿ ಸಾತ್ವಿನ ಆಯ್ತು ಇಂತಿದ್ದಿ ಆಗ ಕನ್ನಡ ಸರಿ ಬರ್ಪು ತೆಂಗೆ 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 ತೆಂಗಂದು ತೆಂಗ ತೆಂಗರೆ ತೆಂಗ ತೆಂಗೆ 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 ಬೋಲ್ ಪೆಲೆ ಬಾಯ್ ಜೋರ ಆಂಟಿ ಬಾಯ್ ಸಂಧ್ಯಾ ಓಕೆ ಬಾಯ್ ಆಂಟಿ ಚಾಂಡಿ ಅಂಕಲ್ ಚಾಂಡಿ ಅಜ್ಜಿ ಆಂಟಿ ಬಕ ಮಾಮಿ ಬಾಯ್ ಬಾಯ್ ಜಗನ್ನ ಬಾಯ್ ಜಿತ್ತಿರಾನ್ ಅರೇನ್ ಹೈಡ್ ಮಾಡ್ತೀರಿ ಕೋಚಿಂಗ್ ತೆಗೆದುಕೊಂಡ ಫೋನ್ ಬ್ಲಾಕ್ ಉಂಟಾ ಲೈವ್ ಆರ್ತಿದ್ದಾಯಿ 5 ಗಂಟೆನೇ ಆರ್ತಿಸಿ ಕರೆಕ್ಟ್ ಹೌದು 3 ಗಂಟೆ 3 ನಿಮಿಷ ಇದು 4 ಗಂಟೆ
1 ಗಂಟೆಗೆ ನಿನ್ನ ಹೆಸರು ಬನೆ ಬನೆ ಅಂದದ ಚಿಂದದ ಹೆಣ್ಣು ನೀನು ಮಿಂಚು ಕೂಡ ನಾಚುವ ಮಿಂಚಿನ ಬಣ್ಣಿ ನೀನು ಬನೆ ಬನೆ ಅಂದದ ಚಿಂದದ ಹೆಣ್ಣು ನೀನು ಮಿಂಚು ಕೂಡ ನಾಚುವ ಮಿಂಚಿನ ಬಣ್ಣಿ ನೀನು ನಿನ್ನ ಹಂದ ಹಗಳನು ಪದ ಮುಂಜ ಸಾರನು ನಿನ್ನ ಹಂಗೆ ಬನ್ನಿ ಬನ್ನಿ ಅಂದದ ಚಿಂದದ ಹೆಣ್ಣು ಮಿಂಚು ಕೂಡ ನಾಚುವ ಮಿಂಚಿನ ಬಣ್ಣಿ ನೀನು दिला हो दिला मामी देते दिला ನಂಗೆ ಗೊತ್ತು ಮಾಮಿ ದೀತೀನಿ ಶರಣು ಬೆನಕನೆ ಕನಕ ರೂಪನೆ ಆಮೇಲೆ ಸಂಗ ರೂಪನೆ ಒಂದು ಗಂಟೆಗೆ ಸಾಕು